ಹಾಯ್ ಹಲೋ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾಡಲ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಗೈಸ್ ಇನ್ನು ಫ್ರೈಡೇ ಟೆಂಪಲ್ ಪವರ್ ಉಂಟು ಪಾರಿಂಕಿಗೆ ಇತ್ತ ಗಂಟೆ 8:30 ಉಂಟು ಗೈಸ್ ಪೋಡು ಬೇಗ ಒಂಜಿ ಮೈಕ್ ಬುಕ್ ಮಂತಿತ್ತು ಆನ್ಲೈನ್ ಕೋಡ್ ಬೈದನ್ನು ಅಂತಲೇ ಬ್ಯಾಗ್ ಶೋಕುಂಡು ಇಲ್ಲಿ ಅದು ಬೊಕ್ಕ ಎತ್ತ ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾರ್ದಿಪ್ಪೆ ಗೈಸ್ ಏರೆ ಬೋರ್ಡ್ ಹಾಕಿದ್ದು ತೊಲ್ಲೆ ಬೊಕ್ಕ ಸ್ಕ್ರೀನ್ ಪಡುವೆ ಏತ್ ರೇಟ್ ಅದು ತೊಲೆ ತೋಚ್ಪ ಬೈ ಎಂಚೊಂಡು ತೊಲೆ ಬ್ಯಾಗ್ ಶೋಕುಂಡು ಇನ್ನು ಮಾತ್ರ ವೈರ್ಲೆಸ್ ಇತ್ತು ಅಂದೆ ತುಲೆ ಇಂಚೊಂಡು ದೆನ್ ಫೋನ್ ತಿಕ್ಕೋಣ ನಾನು ಇಂಚ ತಿಕ್ಕಣ್ಣಂಟು ಇಕ್ಕ ಪತ್ತೆರ್ನಾಂಡು ಒಂದು ಏನು ಟ್ರೈ ಮಂತಿಜಿ ಎಂಚ ಆಪುನದು ಎಂಕದಲ್ಲ ಗೊತ್ತಪ್ಪುಜಿ ವಾಯ್ಸ್ ರೇಸ್ ಆಪುನ ಗೊತ್ತಜ್ಜಿ ನೆಕ್ಸ್ಟ್ ನಾನು ಪಾರ್ದು ವ್ಲಾಗ್ ಮನ್ಪೆ ಅಪ್ಪ ನಂಗೆ ಪಲ್ಲೆ ನಿಕ್ಲು ವಾಯ್ಸ್ ಸೌಂಡ್ ಬರ್ಪುಂಡ ಇಜ್ಜಂದು ಸರಿ ಗೈಸ್ ಟೆಂಪಲ್ ಪೋಯಿ ನಾನು ಬೆಲೆ ಲೇಟ್ ಬೇಗ ಗೈಸ್ ಏನು ರೀಚ್ ಆತೆ ಫೋನ್ ಗೈಸ್ ತಿಯರತ್ತೆ ಪೋದ್ ಬತ್ತೆ ಗೈಸ್ ನಾನು ಪೋಪುನ ಡ್ಯೂಟಿಗೆ ಪೋಪುನ ಗಂಟೆ ಏತಾನು ಲೇಟಾನು 9 ಕಾಲಾಂಡು ಸರಿ ಗೈಸ್ ನಾನು ಬಿದ್ದಾಗಿ ಹಾಯ್ ಗೈಸ್ ನಾನು ಇಲ್ಲಕ್ಕೆ ಬತ್ತೆ ಇತ್ತ ಗಂಟೆ ಆಜಾರಂಡು ಏಪಲ ನಾನು ಆಜಾರಕ್ಕೆ ಇಲ್ಲಾಗ ಎತ್ತುನ ಇಜ್ಜಿ ನೀ ಬೇಗ ಬಿದ್ದಾರ್ದೆ ಅಂಗಡಿ ಪುರಬೋರೆತ್ತು ನಂಚ ಲೇಟ್ ಅಂಡು ಬುಕ್ಕದಾಲಿಜ್ಜಿ ಗೈಸ್ ಯಾನಿಕ್ಲೆ ಬುಕ್ಕ ತಿಕ್ಕು ಫ್ರೆಶಪ್ ಆದ್ಪುರ ಹಾಯ್ ಗೈಸ್ ಇದ್ದೆ ಗಂಟೆ ತಂದು ಗೊತ್ತಾನೆ ಹೆಣ್ಮ ಗಂಟೆ ಅಂಡು ಇನ್ನು ಫ್ರೈಡ್ ಆಯ್ತು ಭಜನೆ ಬಂದಿರ್ತೀನಿ ಭಜನೆ ಪುರ ಪಂಡ ಗೈಸ್ ಇತ್ತು ಮೊನ್ನಸ್ತ ನಾನು ಹೆಣ್ಮ ಗಂಟೆಗೆ ದಾದ ಸ್ಪೆಷಲ್ ಬಂದಿಕ್ಲೆ ಬೆಲೆ ಗೈಸ್ ತುಲೆ ಒನಸ್ ಬಲಸಿದ್ದೇರು ದಾದ ಕೈಪು ಗೊತ್ತುಂಡು ಎಂದು ಫ್ರೈಡ್ ಆಯ್ತು ಎಂಗ್ಲೆ ಫ್ರೈಡೇ ಏಪಲ ವೆಜ್ ಅದರ ಇಲ್ಲ ವೆಜ್ ಆಯ್ತು ಒಂದು ಕೊಡಿತ ಸಾರು ಒಂದು ಕೊಡಿತ ಸಾರು ಅಂತಾರೆ ತಾವು ಶೋಕಪ್ ಮಾತ್ರ ಕಾಲ ಶೋಕಪ್ ಪಕ್ಕ ಒನಸ್ ಮಾತ್ರ ನಿಕ್ಲೆ ಗೈಸ್ ಇದು ಒನಸ್ ಪುರಾಣ ಎಂಕಲ ಅವೆ ಕಜಿಪ ಅವೆ ತೇರದ ಕುಡಿತ ಸಾರು ಕಜಿಪ ಎಂಕ್ಲೆಗೆ ಗೈಸ್ ದಾದ ಗೊತ್ತನೆ ಮುರಾಣಿ ತೂಯರತ್ತ ಪುಚ್ಚದ ಕಿನ್ನಿ ಅವೇ ಬೇತಗಾಡಿಟ್ಟು ದೀದು ಕೊಂದು ತಿತ್ತಿನ ತೆಂಗಿನಗಡೆ ಅವಿತ ಪುಚ್ಚದ ಕಿನ್ನಿ ಎಂಕ್ಲು ಇಲ್ಲದೊಲ್ಲ ಇದಿತ್ತ ಅಂಚಿ ಕೊಟ್ಟಿರೋದು ಅಲ್ಪ ದಿತ್ತ ಅದು ಪಿಜಿನ್ ಬೈದನಿಗೆ ಅಲ್ಪ ಪಿಜಿಂದ ಪುಡಿ ಕೊಡ್ಪುಗ ಬಲೆ ತುಲೆ ಮುಡಿ ಒಂದುಂಡು ಐದ ಮೂಲೆ ಲೈಟ್ ಹೊರಚಿದಕ ಮೂಲೊಂದುಂಡು ಸಪೂರ ಕಟ್ಟದು ಪೋತಾ ತುಲೆ ಎಲೆಗಡ ಬೋಡನ್ನು ಪಲ್ಲೆ ಕೊರ್ಕ ಪುಚ್ಚಲು ಪಿಜಿನ್ ಬೈದ್ ನಿಂಗೆ ತೋಜಿ ಪಿಜಿನ್ ಗೇಟ್ದಿಲ್ಲ ಬಿಳೆ ಅಂದರೆ ಬರ್ತುಂಡು ಸೀಂತುಲೆಗೆ ಲಲ್ಲ ಉಸಾರಲ್ಲ ಮಿತ್ತಿಪ್ಪ ಅಲ್ಲ ಪೆರ್ಗುಡೇನೆ ಪೋಂಡದಿ ಬರುವ ಕಣ್ಣು ಪೋಡಿಕೊಂಡು ಇಲ್ಲಿ ಒಂದು ನೋಡಿ ಬೊಗುಚ್ಚಿ ಕಣ್ಣು ಫುಲ್ ಆಯಿತು ಇದನ್ನು ಬೇತ ಕೊಟ್ಟಿಟ್ಟು ತೀರ್ತುಲೆ ಆಮೇಲೆ ಬತ್ತೆ ಅದೇ ಹಾಸನ ಸಿದ್ಧ ಒಂದೊಂದು ಪುಚ್ಚೆಗತ್ತು ಕಿನ್ನಿಲೆಗೆ ಯಾವುದು ಬುಡಿ
ಗೇಟ್ ಗೇಟ್ ಸರಿ இந்த திக்குதலை போப்புனா அதுக்கு போச்சுப்போ రాలేదు తవ్వుతుంది తోడండి చెప్పులే చెప్పులే ಮತ್ತೆ ಕಾರದು ಕೊಡೆ ಪುಚ್ಚೆಲೆ ಇಂಚೊಲ್ಲಾಂಡು ಸಪ್ಪರು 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 ಇಲ್ಲ ಇನ್ನಿಲೋ ಇತ್ತೆ ಮಸ್ತ್ ಟೈಮ್ ಆಯ್ತು ಪಡ ಮೂಲಿಜ್ಜ ಎಣ್ಣೀಲ ಅಡಿಜ್ಜ ನಾವು ಪೇತ ಕಡೆ ಇಟ್ಟಿತ್ತೇನೆ ಮುರಡಿ ಪುಚ್ಚ ಆಯ್ತು ಅಪ್ಪಗ ಕೊಂಡತ್ತೆ ನಾವು ದಾಳಿದ್ದ ಜೂವಡು ಎಲೆಗಾಡ ಪುಚ್ಚೆ ಬೋಡಿತ್ತಿನ ಪಲ್ಲೆ ಕೊಕ್ಕ ಹೊಸನ ಗೈಸ್ ನಟ್ಟು ದಾದ ಕಂಟೆಂಟ್ ಇಚ್ಚಾಂಡು ಈ ವಿಡಿಯೋಲ ಇಷ್ಟನ ಮಾತ್ರ ನಿಕ್ ಲೈಕ್ ಮನ್ಪಲೆ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂಪುನಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಕಮೆಂಟ್ ಶೇರ್ ಮರಪದ ಮನ್ಪಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್